Hi friends, welcome back to my channel. ഞാൻ വ്ലോഗ് പാടിയിച്ച് ഇതേപ്പം എനിക്ക് ಶೀತ ತರಬೇನೆ ದೊಂಡಬೇನೆ ವ್ಲಾಗ್ ಪಾಡಿಜಿ ನಾನು ಇನಿ ಒಂಜಿ ಆನಿದ ವ್ಲಾಗ್ ಶೇರ್ ಮಾಡ್ತೆ ಅವ ನಾನು ಕಾಪಿರೈಟ್ ಬೈದು ನಾನು ಡಿಲೀಟ್ ಮಾಡ್ತಿದ್ದೆ ಷಷ್ಠಿದಡೆ ಪೋಯಿನ ಮಂಜೇಶ್ವರಗು ಅಯ್ಯ ನಾನು ಪಾಡುವೇನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೋಳೆ ಅಂತ ಲೈಕ್ ಮಾಡ್ಕೊಳ್ಳಿ ಪ್ಲೀಸ್ ಶೇರ್ ಮಾಡ್ಕೊಳ್ಳಿ. ಹಾಯ್ ಶಂಕರ ಮಂಜೇಶ್ವರ ದೇವಸ್ಥಾನ ಹೋಗಿಲ್ಲ. ಕಂಡ ಮಾತಾಡ ಬೇಗ ಬುಜಿ ಕುಣಿಟೆ ಹೋಗಿ ಇತ್ತೆ ರಿಕ್ಷಾಡ್ ಪೋಂದುಲ್ಲ ದೇವಸ್ಥಾನಗ್ ಇದು ಮಂಜೇಶ್ವರ ಅನಂತೇಶ್ವರ ದೇವಸ್ಥಾನ ಷಷ್ಠಿಂದ ಬಂದ್ಪನೆ ಅಂಕಲು ಜೊತೆಲಿ ಪೋಡಿಂಚ ಭಾರಿ ಶೋಕದ ದೇವಸ್ಥಾನ. ಮನಸ್ಸು ಹೋಗಲ್ಲ ಮನಸ್ಸು ನಕಿನ್ನಿ ಮಾನ್ವಿ ಬಾಬಾ ಸ್ವಲ್ಪ ಎಡ್ಡೆ ಬರ್ಸ ಬರೋಂತನು ಕಾಶಿ ಮಠ ನಾಲ್ಕು ಫಸ್ಟ್ ಟೈಮ್ ಇದೆ. ಇದು ಕೆರೆ ದೇವಸ್ಥಾನದ ತೀರ್ಥಭೈರವ ಪೂಜಾರಿ ವರ್ಷ ಬರ್ತದೆ ಅದು ಜಾರುಂಡ ತಂಚ ತಿಂಗಳು ತೀರ್ಥ ಜತ್ತಿಜ ಪೋಂದಿಲ್ಲ ಇಲ್ಲಡೆ ದೇವಸ್ಥಾನ ಕ್ಲೋಸ್ ಆದ ಇಂದು ನಾಗದೇವನ ದೇವಸ್ಥಾನ ಮಸ್ತ್ ನಾಗನ ಕಟ್ಟೆಲುಂಡು ಮಸ್ತ್ ನಾಗನ ಕಲ್ಲುಂಡು ರಡ್ಡು ಮೂಜಿ ದಿಕ್ಕುಡು. ಓಕೆ ಫ್ರೆಂಡ್ಸ್, ಇನ್ನಿತ ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪೊಲೆ ಎಲ್ಲದ ವೀಡಿಯೋ ತೆಗ್ಗು ಎಡ ತನಕ ಬಾಯ್.